Hi guys, welcome back to our YouTube channel. Channel Moodorti Purni tule ekadukku bari ready avundullalu. Tule baltalu. Tule battalu. Enchada jondullalu. Ini enna akka vlog anpune. Murani enna vlog ini enna akka vlog guys. Yana nana pidar dekadukku. Bye. Tule mulko photo shoot avundu. Tule guys. Ini lena malete avipadu. Inde enna akkanta pavende. Tule onji photo depperoskara ವಾ ಬಲ್ಲೆಗ್ಲೆ ತಾಮತ್ತದಲ್ಲಂದು ತುಲೆ ಉಂತುದುಂತುಲೆ ಗೈಸ್ ಪುಚ್ಚಕಾಯಿ ಉಂಟು ಬಲೆ ಗೈಸ್ ಆ ಪುಚ್ಚಕಾಯಿ ಎತ್ತು ಇಂಚಿನ ಪನ್ಪೇರು ಗೊತ್ತುಜಿ ಇಂದೇ ಅವು ಎಲ್ಲಿಯ ತುಲೆ ಬರ್ಸ ಬರೋಂದುಂಡು ಬಾಲಿ ಬರೋಂದುಲ್ಲ ಫೋಟೋ ದೆಪ್ಪೆರೆ ಎತ್ತು ರೀಲ್ಸ್ ಮನ್ಪೇರು ಅಂಡ ರೀಲ್ಸ್ ಮನ್ಪೇರೆ ಪೋಯ್ನೆ ಫೋಟೋ ದೆತ್ತೋದು ಬತ್ತನೆ ಅಲ್ಲ ಇಂಕ್ಲಿಗೇರ್ಲ ರೀಲ್ಸ್ ಮನ್ಪೇರು ಫಸ್ಟ್ ನಕ್ಗೇರ್ಲಿ ಸ್ವಲ್ಪ ಜೀಪುನ ಗೊತ್ತಾವಲಿ ಪಿದಾಡಂದಿಲ್ಲ ಇಂದೆ ತೂಲಿ ಅಮ್ಮ ಹಾಯ್ ಅನ್ಪಿ ತೂಲಿ ಹಾಯ್ ಸಿಯರ ಏತು ಪಡ್ತಾನಲ್ಲ ಪಿದಾರ್ದ ಹಚ್ಲಿಂಗ್ಲ ರೀಲ್ಸ್ ಆಂಡ್ ಅನ್ನೆಲ್ಲ ಜಾಗತಿಕ ಜವ ಸರಿ ಆತಜ್ಲಿ ತೂಲೆ ಇನ್ನು ಇಂಕ್ಲ ಮಸ್ತ್ ಕಡೆಗೆ ಪೋಪ ದೂರ ಮತ್ತೆ ಪೋಪ ಅಂತ ನಿಕ್ಲೆ ತೋಲಿ ಅವೇ ಬಾಯ್ ಬುಕ್ಕ ತಿಕ್ವಾ ತೂಲೆ ಪೋಂದುಲ್ಲ ಅಮ್ಮ ವಿನ್ನಿ ಮತ ಪೋಂದುಲ್ಲೇರು ಕೈ ಮುಗಿದು ಅಲ್ಪ ಒನಸುಂಡು ಎಂಕ್ಲು ಪಿದನ್ನೆ ವಿಟ್ಲದ ಶಾರದ ದೇವಿನ ತೂಯರೆ
ಅಲ್ಪ ಶಾರದಾ ದೇವಿನ ತೂದು ಇಂಕ್ಲ ಕನ್ನಡಕ ಶಾರದಾ ಶೋಭಾಯಾತ್ರೆ ಸಂಗೀತ ಇಷ್ಟವಾಯಿನ ವೀಣೆ ಆ ವೀಣೆನೆ ಶ್ರೀ ಶಾರದಾ ಸೇವಾ ಪ್ರತಿಷ್ಠಾನ ಈ ಸತಿ ಮುಸಕ್ತಾದ ಅರ್ಪಣೆ ಬಂದದುಂಟು ಶಾರದಾ ಮಾತಿನ ವೀಣೆ ಬ್ರಹ್ಮಣ ರಾಣಿ ಕಿ बोलो ಭಾರತ್ ಮಾತಾ ಕಿ ಅಂಜನೆ ಏಲ ಮಾಡುತ್ತಿನ ಸಿರಿದು ತಮ್ಮಂಚಿನ